ಅತ್ತೆ ಇರ ಬೇಜಾರು ರೋಲ್ ಕುಲ್ಲುದುಂಡು ತಿಗಲೆಡ ತಿಗಲೆಂದ ಎತ್ತಕ್ಕಲಿ. ಹಾಯ್ ಗೈಸ್, ಇದು ಇಂದು ಪೂಜೆಗೆ ಪೋಂದುಲ್ಲ ಪಿದಾರ್ದು ರಕ್ಷಕನ ಎಲ್ಲಡೆ. ಅಂಚ 7 ಗಂಟೆ ಏನದ, 7 ಗಂಟೆ ಕರಿ ಸಾಟಿಗೆ ಲೈಟ್ ಮಾಡು. ನಮ್ಮೊಂಜಿ ಗುಡ್ಡೆಡೆ ಪೋಪದ ಆವೊಲಿ. ನನ್ನ ಗಾಡಿ ಮಿತ್ತೆ ಶಾ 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 ಅವಾರ್ಡ್ ಕರು. ಏನ ಗಾಡಿ ಮೂಲ್ದಿತ್ತೆ. ಹ್ಞೂ, ಇಂದಿಯರ್ನ ಹೆಲ್ಮೆಟ್ ಅಪ್ಪ ನಾನು ಮೂಲ್ದಿತ್ತೇರು ಪಾರ ನಾನು ಹೆಲ್ಮೆಟ್ ಮೂಲ್ದಿಕನಾ ಮೂಲ್ ಮಿಂದಿಕ ಸೆಡ್ ಮೂಲ್ದಿಕ ಬೊಕ ದೆಪ್ಪು ನಾ ಮಾತ್ರ ತೂವೊಡು ಅಡಿಟದಾಲ ಕುಲ್ಲುಂಡ. ಅದೇ ಅನಿಗೆ ಗೊತ್ತುಂಡ ಕೆಲವೊಂದು ಸರ್ತಿ ಹುಚ್ಚು ಮಾತ್ರ. ಇತ್ತೆ ಎಂಕ್ಲ ಐರಾವತ ಪೋಪ ಐರಾವತ. ಪ್ರಸಾದ ತಂದಿಲ್ಲ ಪೂಜೆ ಆ್ಯಂಡ್ ಅದ ಪಟಾಕಿ ಜನಪುರ ಬರೊಂದಿಲ್ಲ ಅಲ್ಲ ಮೂನೆ ಹಾಕೊಂಡಾತ ಅಂದು ಬೊಲ್ದು ಬೊಲ್ದು ಆತ. ಶೆಕ್ಕೆ ಅಲ್ಲವರ ಕಾಲೇಜ್ ಆವಡ್ ಹಾಲು ಮೊಬತೈನಿಟ. ಅಜ್ಜಿ ಪುರುಷನ ಹಾಲು ಬದುಕು. ದಾದ ಗೊತ್ತೇನೆ ಮಾಗಣೇಶ ಬಸ್ ನಿಮ್ಮಲ್ಲಿ ಸೀಟ್. ನಿಕ್ ಸೀಟ್ ದೀಪಲ್ಲ. ಎಂಟು ಸೀಟ್ ಬಸ್. ಹಾಲು ಫಸ್ಟ್. ನಮ್ಗುರು ಒಣಸುಕೊಳ್ಳೇರ್ ಎಲ್ಲ ಸೀರೊತ್ತಲ್ಲ ಅಲ್ಲದೆ ತೀತಲ್ ಅಲ್ಲಿ ನೀ ಬಿದರ್ದು ಕುಲ್ಲುವಲ್. ಡಿನ್ನರ್ ನಾನು ನಮ್ಮ ತಿಪ್ಪುನೆ ಟೆಪ್ಪುನೆ. ಏರ್ನ ಮದಿ ಮೆಂಡು ದುಃಖಮನ್. ಎಲ್ಲ ಒಂಜಿ. ಎಲ್ಲ ಒಂಜಿ ಅವು ಒಂಜೇ ದಿನ ಜನ ನೀ ಬಿದರ್ಪದು ಕುಲ್ಲಂಡ ಅಲ್ಲಿ ಗ್ಯಾರಂಟಿ ಕುಲ್ಲುವಲ್. ಏರು ಓ ಬ್ರಾಹ್ಮಿ ಒಕ್ಕಡೆಯ ಯಾನ್ ಏ ಈ ವಾರಡು ಹೊರಾಂಡಲ ಜೆಪ್ಪು ಏನು ವಾರಡು ಹೊರಲ್ಲ ಜೆಪ್ಪು. ಎಂಕ್ ರಜೆ ಇಜ್ಜಿ ಅಲ್ಲ ಕರ್ಮ. ವಿಡಿಯೋ. ಎಲ್ಲ ಸೀರಿಯಲ್ ಇದದ ಲಂಗ ಅಲ್ಲಿ ಗೋಣಿ ತುತ್ತದೆ. ಎಷ್ಟು ಓ ಜನನೇ ಎಷ್ಟು ಬಲಸರ್ ಎಡ್ಡೆ ಜನ ಕಲ್ಪು ಕಲ್ಪು ಸಾರಾಣ ಅತ್ಯ ಅಲ್ಲಿ ಸಾರಿಂದ ನಂಬುದಲ್ಲಿ ಅಲ್ಲಿ ಸಾರಿ ಗೊತ್ತಿಲ್ಲ ಕಾಲ್ ಅಲ್ಲೇ ಅಂಚ ಪನೋಡಿ ರಕ್ಷಕ. ದಾದಯ್ಯ ಡ್ರೀಮ್ ಕ್ಯಾಚರ್ ಇನ್ನೀತ ಸ್ಪೆಷಲ್ ಮಾತಂದು ದಾದುಂಡ್ಯಾ ನಿನ್ನ ಬೆಚ್ಚ ಮಂತಿದ್ದು ನೀ ಆಯಾ ಬೆಚ್ಚ ಮಂತಿದ್ದು ರಸ ದೆತ್ತಿನ. ನಾನು ಎಂಕಲ್ ಪೋಪುನಿ ಎಂಗ್ಲೆ ಗುಡ್ಡೆಡೆ ಪೋಡಿಗೆ ಅಲ್ಲಿನ ಮುಖ ಧೈರ್ಯದಲ್ಲಿ ಲೆತ್ತ ಉಂಡ ಇಂಚ. ಅಲ್ಲ, ಅಲ್ದ ಮಿತ್ತ ನಂಬಿಕೆ ಇಜ್ಜ, ಅಲ್ಲಿ ಧೈರ್ಯ ಇಜ್ಜ ಅಲ್ಲಿಗೆ. ಪೂಜೆ ಪೋದು ಬರ್ತೇನೆ, ಪ್ರಸಾದ ಪೇರ್ಗೆ ಎಲ್ಲ ಪೇರ್ ಒಕ್ಕ ಎಲ್ಲ ಮದುವೆ ಇಬ್ಬರು ಬೇರೆ ಉಂಡು. ಲೇಟ್ ಆತ. ಏಪದ ಬಿಡ್ತದೆ ಪೇರು? 7:45. ಅವೇ ಆತ. ಹಾಂ, ಉಂಡು. ఒక ಪಾತಿರ ಒಂದು ನಂಗೆ ಆಪುಂಡು ಮದ್ರೆ ಇಂದಿಲ್ಲ. ಬಿಗ್ ಬಾಸ್ ತೂವೊಂದು ಇಪ್ಪೊಡು. ನಮ್ಮ ಧನು ಅನ್ನಿಲ್ಲೇರತ ಸಪೋರ್ಟ್ ಮನ್ಪುಲೇರೆಗ್. Chinti guys, good morning, good afternoon. ಇನಿ ಎಂಕ್ಲು ಮದ್ವೆ ಬಿದಾರ್ದ, ಮದ್ವೆ ಬಿದಾರ್ದ ಪೋಂದುಲ್ಲ ಅಂಚ ಬಿದಾರ್ದ. ಗುಡ್ ಮಾರ್ನಿಂಗ್. ಮಧ್ಯಾಹ್ನ ಊಟ, ಮಧ್ಯಾಹ್ನ. 12 ಗಂಟೆ, ಗುಡ್ ಆಫ್ಟರ್ನೂನ್. 12 ಗಂಟೆ ಆಂಡ್. ನಾನಿತ್ತೆ ಪೋಡು ಬೇಗ. ನಾನು ಪೋದು ಒಂಜಿ 12 ಕಂಡಲ್ಲ ಎತ್ತುಡ ಒನಸಿಗೆ ಹೋಗೋಣ. ಏನಂತ ಬಲೆ ಅನ್ಸೊತ್ತುಚ್ಚೇನ. ಇಂದು ಮೀಶೋದ ಸಾರಿ ಕೋಡೆ ತುಪ್ಪ ಆಯ್ತಾ? ಇಂದೆಲ್ಲ ಜ್ಯುವೆಲ್ಲರಿ ಚೂರು ಸಾರಿ ಮನ್ಪೇರೆ. ಸಾರಿ ಅಲ್ಪ ಬಿನ್ನು ಮಾಡ ಪೋಪೆ. ಯಾವ ಈತಿ ಯಾವ ಅದೇ. ಎಂದು ಪೊಯ್ ಬಲೆ. ಇಂದು ಯಾನೆ ಬಲ್ದಿನ ಸೋಕುಂಡ ಇರಲಿ. ಸೋಕುಂಡಿಯ. ಇಂದು ಜಾಲಿ ಮಾತಾಡ್ತೀನಿ. ಹಾಂ, ಅಮ್ಮ ನೆಕ್ಸ್ಟ್ ಯಾವ ಮದಿಮೆ ಕವರ್ ಕೊರ್ರೆಂತದ ನಮ್ಮ ಊರಲ್ಲಿ ಜನ ಉಂಟು. ಬೊನ್ನು ಒಂದುಂಟು ಬೊನ್ನು ಏರ್ಲ ಇತ್ತನ ಬಲ್ಲೆ ಮೇಲೆ. ರಕ್ಷಕ ಗೋಳಂತದಲ್ಲ ಬರೋಂದಿಚ್ಚಿ. ಗೈಸ್, ನಮ್ಮ ಒನಸುನೊಂದುಲ್ಲ. ನೀವು ಒನಸುನ್ ಮನೆ ಬೆಟ್ಟದಲ್ಲಿ ರರ್ದಿನ ಉಂತಿಜೇರು ಮುರಾನಿ ಶಿರಡಿ ಹೋದ್ ಉಂತಿಜಾರದ ವೆಜ್ಜದ ಮುರಾನಿ 15 ದಿನ ಇನ್ನು ಸಮ ತಿನ್ಲಿ ಬೊಕ್ಕ ದಿಕ್ಕುಚಿ ಮೊಲ್ಲ ಬ್ಯಾಟಿಂಗ್ ಮಂತೊಂದುಲ್ಲ. ಅನ್ಪುನಾಲ್ದಾಲ ಕಮ್ಮಿ ಇಜ್ಜಾಲ್ ಪೆಟ್ಟು ಹೊತ್ತಲ್ಲ ಆತಿ. ಗೈಸ್, ಐಸ್ ಕ್ರೀಮ್ ಪೂರ ತಿಂದಾವನ ತುಲಿ ಏತ್ ಲೇಟ್ ಬರ್ತದೆ ತುಲಿ. ಈರ್ ಪೂಜೆದ ಮಾತ ಕರ ದಿಕ್ಕದ ಬತ್ತಿನ ದಾದ ಅವಸ್ಥೆ. ಏತ್ ಪೊರ್ತು ಬರ್ಪುನಿ, ಈತ್ ಲೇಟ್ ಗಂಟೆ ತಂಡ ಪೂಜೆ ಬಂದಿದ್ದಾರೆ. ಆರು ಪೂಜೆ ಬಂದಿದ್ದಾರೆ. ಅತ್ತ ನಿಖಿಲ್ ರಡ್ ಜನ ಬೋರ್ಡ್ ಅಲ್ಲಿಗೆ ಯಾನು. ದೊಡ್ಡ ಕಾಲ. ವೆಜ್. ವೆಜ್ಜಾ? ನಾನು ವೆಜ್ ಅಲ್ಲ. ಗೋವಿಂದ ಇಟ್ಟು ಬರ್ಲಿ ಎನ್ನ ಕರಾಂಡ್. ಶಿವಮು. ದಾದ ಬರ್ಪುಣ್ಯ ಈತ್ ಲೇಟ್. ಕಾತದ್ದು ಎಂಕ್ ಲಾಸ್ಟ್ ಬರ್ತೀನಿ. ಏರೇನು ಯಾನ್ ಎಂಚಲೆ ತಾರು. ಇಂಕೊಂಜ್ ಜನ ಬಂದು ಎಂಡೊಂದ್ ಜನಕ್ಕೆ ಏನು ಈ ಎಂಜೆಗ್ಲ ಪೋಪ ಮಾರ ನಿಕ್ಕು ಬಂತಿದ್ದೀರಾ? ಏರ್ ಬಾರಿ ಅವಳು ಇಪ್ಪ ಎಂಕ ಅವು ಬಯಸ್ತ ಬೇಜಾರ ಬುಳಿತಾರ. ಅಂತ ಅಕಲ ಅಂಚೆ ಪನ್ನಾಗ ಏನ ನೇತ ಇಲ್ಲೇ ಬಂತು ಮೊನ್ನೆ. ತಾನು ದಾದ ಗೊತ್ತಾ, ಅಲ್ಲಿ ಹೀರೆ ಆರ್ನ ನೆಟ್ಟದ ಆರು ಹೀರೆ ಪಂಡ ಬೇರೆ. ಅರೆ ನೆನೆಪಾಯಿ ಜೀರ್ಣ ಇರ್ ಮಲ್ಲ ಜೀವದ. ಅವು ಬೊಕ್ಲೆಗೆ ಎಂಚೆ ಎಂಕ ಒಂಜಿ ಅಕ್ಕನ ಇದ್ದಿಂದ. ಆ ಬೊಕ್ಕ ಯಾನ ಇಂಜೆ ಅವಳು ಬಿಡು ಇದಕ್ಕೆ ಬಿಡುದು ಮಾಮೆ ಅತ್ತು ಬಿಡು ಮಾಮೆ ಅತ್ತು. ಅತ್ತೆ ಇರ ಬೇಜಾರ್ ರೋಲ್ ಕುಲ್ಲುದುಂಡು ತಿಗಲೆಡ. ಈ ಲಕ್ಕಿ. ತಿಗಲೆಂದ ತಕ್ಕಲಿ. ಐದು ನಾಯಿ ಗಾಡಿ. ಅಲೆಗೆ ಅರೆ ನಾನ್ ವೆಜ್ ಉಂಡು ಬಾರ್ ಸೋಕೊಂಡು ನಾನ್ ವೆಜ್ ಎಂತ ತಿಂತೆ. ನೋಡ. ವಿಸಿಲ್ ಬಾರ ಪಿರ ನೇರು ಎಡ್ಡೆ ಐಡಿಯಾ. ಅಕಲ್ ದಾದ ಸೆಕೆಂಡ್ ಕೊರ್ಪುನ ವಾ ಮಾತ ಪೋಸ್ ಶುರು ಆತ ನಿತ್ತದಿ. ಓ ಮಾತ ಟಾಟಾ ಬಾಯ್ ಬಾಯ್. ನಮ್ಮ ಫೋಟೋಗ್ರಾಫರ್ ನ ಕ್ಲೋಲ್ ಏರಿಯಾ ಫೋಟೋ ತಕ್ಕಲು ಮೂಜಂಟೆ ಬೋರ್ಡ್. ಈತೆ ಉಂಟು ಪಾಪ ಈತೆ. ಆ ರಕ್ಷಕ ವೆಜ್ ಅರೆ ಜಪ್ಪುಜಿ ವೆಜ್ ಯಾಕೆ ಒಂದಂತೆ. ಗೈಸ್, ಮದ್ವೆ ಮುಗೇನು ಒಂದೇ ಹೊರ್ತು ಕುಲ್ಲುದು ಬತ್ತ ಮೂಜಾರ ಆ್ಯಂಡ್. ಮಲ್ಲ ಗಿಫ್ಟ್ ಇಕ್ಕು ಮದುವೆದ ವಾಂಡ್. ಹಾಂ, ಒಂದು ಸಾರಿ ತೊಗೊಂಡು ಒಯ್ದಾಳ. ಒಂಜಿಲ್ಲ ಅಲ್ದು ಒಂದು ಸಾಕಾದ ಪೋಂಡತ್ತ ಅಲ್ಲೇ ನಿದ್ರೆ ಉಂಡು ನನ್ನ ಎಲ್ಲದ ಅದೆಲ್ಲ ಕ್ಲಾಸ್ ಎಂಕ್ಲ ಕ್ಲಾಸ್ ನಿಕ್ಲ ಕ್ಲಾಸ್ಗೆ ಬೇರೆ ಬರೆಯರುಂಡು. ಬರೇ ಆತಿಜಾ. ಚೂರು ಅಂದಾತ. ಏಸ ಪೂರ ಚೇಂಜ್ ಆಗಿತ್ತೆ ಬೋನ ಇತ್ತನ. ಸ್ವಲ್ಪ ಇತ್ತು ಅಜ್ಜಿ ನಾನು ಅಲ್ಲ ಜನ ಇಲ್ಲ. ಇಲ್ಲ. ಎಂಜಾಯ್ ವರ್ಷ ಕಾವಲನೆ ಸಣ್ಣ ಗುರು. ನಾನು ಏರ್ನಲ್ಲ ಮದ್ಮೆ ಇಜ್ಜಿ ಸದ್ಯ ಉಂಡ. ನಾನು ಅಯ್ಯ. ಯಾನ್ ಆಪುಜಿ ಸಯ್ಯಡವು. ಹಿಂಗೆ ಮದ್ಮೆದ ಆಲ್ಡ್ ತೂನಾಗ ಆಕಡೆ ಮದ್ಮೆ ಅನ್ನ ತೂನ ಮಂಡೆ ಚಾಪ್ ಬೊರ್ಚಿನವು. ಮದುವೆ ಲೈಫ್. ಬೊಕ್ಕೊಂಜೆ ಬಾಲೆ ಇಂಕ ದಿಕ್ಕುನ. ಐಕುವೆಲ್ಲ. ಅಂದು ಇತ್ತೆ ಮಂತನ ಜಾಲಿ ಮಾತ್ರ. ಆ ಲೈಫ್ ಚೇಂಜ್ ಇತ್ತೆ ಜೋಕ್ಲು. ಇದು ಇಲ್ಲಲ್ಲಿ ಪೋದು ಅಲ್ಲ ಅಮ್ಮಲ ಬಿನ್ನರಟ್ಟಿದ್ದೇರು ಕಷ್ಟ ಉಂಡ. ಪಕ್ಕ ಮಂತದ. ಆ ಅಕ್ಕ ಇಲ್ಲಲ್ಲ. ಆಯ್ತು, ಮನ್ಪೋಣ. ಹ್ಞೂ, ಚಾನ್ಸ್ ನೀನು. ಎಂಕಿತ ಪೋದು ತೂವಡು ಮರ್ಯಾರ ಕುಲ್ಲೆ. ನಿದ್ರೆ ಮುಂದೆ. ನಿನ್ನ ಕಣ್ಣದಲ್ಲ. ಸಮ ತಿಂತ ಇದ್ದೀನಿ ಮಸ್ತವಾಗಿ. ಯಾನ್ ಜೆತ್ತನೆ ಲಕ್ಕ ಗೊತ್ತು. ಒಣಸುಗೆ ವೆರೈಟಿ ವೆರೈಟಿ ಇತ್ತೇನೆ ಬಿರಿಯಾನಿ. ಹಾಂ, ಬಿರಿಯಾನಿ, ಸೇಮದ ಅಡ್ಡೆ, ದೋಸೆ, ಯಬಾ ತಿಂದು ಒಂದು ಐಸ್ ಕ್ರೀಮ್. ನೆನಪೇ ಬರೋಂದಿಜ್ಜೋ ಒಂದು. ಐಸ್ ಕ್ರೀಮ್ ಇತ್ತು, ಪಾಯಸ ಲಡ್ಡೆ ಇತ್ತು, ಸೇಮಿಗೆ ಹೋಳಿಗೆ ಇದ್ದು ಅಂತ. ಕಾರ್ಬೇನ ನಾ ಇಂಕ್ಲೆ ಇಲ್ಲಡೆ ಪೋಪ ತೂಕ ಪ್ರಾರ್ಥನೆ ಕತೆ. ವೀಡಿಯೋ ಅಂತ ಲೇಟ್ ಬರುಕು ಬನ್ನಾಗ. ಮದ್ವೆ ಹೋಗಿಯು. ಅಂಚಲ ಬೊಕ್ಕ ಅದು. ದಿನ ಮುಗಿಯೋ. ಕಂಟಿನ್ಯೂ ದಿಕ್ಕುಜ. ನಂದು ನನ್ನ ದಾಲೇಜಿ ನಾನು ಪರ್ಬಾತ ಪರ್ಬಾಗ ತಿಂಡಿ ಅನ್ಪು ಒಂದು. ಪಟಾಕಿ ದಕ್ಕೊಡತ್ತೆ ಏ ಪಟಾಕಿ ದಕ್ಕಾಗಿ ಸತಿ ಅಪಗರ ದಕ್ಕದು. ಒಂದು ಬಾಯ್. ಬಾಯ್ ಬಾಯ್. ನಂದು ಮೇಕಪ್, ನನ್ನ ಸೀರೆ ದೂರ ಸೀರೆ ಏರ್ನ. ಆಂಟಿನಯ್ಯ. ಎಡ್ಡೆ ಉಂಡು ತೂಕ ಆಯ್ತು ಪೊಲ್ಲೆರೆ ಪೊಲ್ಲೆರೆ ಪುರ ಅಪ್ಪನ ಇತ್ತೆ ಅಪ್ಪನೇ ನಿಕ್ಲೆ ಎಂಚಿನ ಮುಗೀತು ಪಾತ್ರೆ ಹಾಕಿದೆ ಎತ್ತರ ಅಂತ. ಎಂಕೊಂಜಿ ಫೋಟೋ ಸೆಂಡ್ ಮಾಡ್ತುಡೆ ಗೊತ್ತಾವಳು ಮದುವೆ ಗೊತ್ತೇನು ಗೊತ್ತುಂಡ. ಬಿಸಿ ಇತ್ತನಲ್ಲ ಕೆಲವು ಮಲ್ಲ ಮಂಡಿ ಓದೋದಿತ್ತು. ನಮ್ಮ ಮದ್ಮೆ ಹೋತಂದ. ಹಾ, ಎಂಕ್ ಸ್ಟೇಟಸ್ ಮದುವೆ ಹೋಗ್ತಾರೆ.